ಹಲೋ ಫ್ರೆಂಡ್ಸ್, ನಮಸ್ಕಾರ. ಇಂಚೋರು ಮಾತಾಡಲ್ಲ ತುಲ ಎಂಕ್ಲೇನು ಇಂಜಿ ದೀಪಾವಳಿ ಪರ್ಬದ ಒಂಜಿ ಲೆಕ್ಕೊಡು ಎಂಕ್ಲೇನು ಒಂಜಿ ನಾಗಡೊಂಜಿ ತಂಬಿಲ ಆವೊಂದುಂಡು. ಐಕೆ ತುಲೆ ಸಾಮಾನು ಫುಲ್ ಎಂಕಳ ತುಂಬ ಒಂದು ಪೋವುಂದುಲ್ಲ ಇಲ್ಲ ತೋಟದ ನಡುಟೆ ತೋಟದ ನಡುಟೆ ಪೋವುಂದುಲ್ಲ ಎಂಕಳ ಬನ್ನೂಲನೆ ಒಂಜಿ ಕಾರ್ನರ್ಡ್. ಸೊ ಅಡೆಗೆ ಇಂಕಳ ವರ್ಷಲ್ ಇಂಕಳ ಮಲ್ತೊಂದುಪ್ಪ ಪ್ರತಿ ವರ್ಷದ ಪಂಡ ದೀಪಾವಳಿಗಳ ಪತ್ತನಾಜೆಗಳ ಪಂಡ ಇಂಕ್ಲ ಊರ್ದು ಒಂಜಿ ಕ್ರಮಾಂದ ಪಂಡ ಈ ರೀತಿ ಸೊ ಇತ್ತೊಂಜಿ 8:30 ಗಂಟೆ ನನಗೆ ಭಟ್ರು ಬರ್ತಾರೆ, ಪೂಜೆ ಮಲ್ಪೆರ ಪಂಡ ಪೇರು ಬುಕ್ಕ ಬಂಡ ಬರೈಕ್ ಅಭಿಷೇಕ ಇಂಕಳ ಮಲ್ಪ ವರ್ಷ ಗೊತ್ತಿಲ್ಲ. ಇದರಲ್ಲಿ ತೋಟದ ನಡು ಚಪ್ಪಬಹುದು ಮಿತ್ತು ಬಿಡೋಳು ಮಂಜಳದ ತೋಜನ ತಾವೇ ನಾಗದೇವನ ಕಟ್ಟ. ತೆರಡದು ಒಂದು ಲೈಟ್ ಮುಚ್ಚೋದು. ಒಂದು ಮಧ್ಯಾಹ್ನ ಮುಂಜಿಲ್ಲ ತುಲೆ ಫ್ರೆಂಡ್ಸ್, ಫೈನಲ್ ಅದು ನಾಗದೇಬೇರ್ನ ಒಂಜಿ ಪೂಜೆಲ ಆಂಡ್. ಸೊ ಇಂಕ್ಲನ ದೀಪಾವಳಿ ಟೈಮ್ ಪೂರ ಈ ಒಂಜಿ ರೀತಿ ತಂಬೇಲ್ ಪೂರ ಮಲ್ಪುವ. ಸೊ ರಾತ್ರಿಗೆ ನನ್ನ ದಾಯ್ತ ಪಂಡ ಭೂತದ ಸಂಬೆಲ ಪೂರ ಉಂಡು. ಸೊ ಈ ಒಂಜಿ ವಿಡಿಯೋ ಇಷ್ಟ ಆದುತ್ತನ ಇಂಕ್ಲ ವಿಡಿಯೋಗೆ ಒಂಜಿ ಲೈಕ್ ಕೊರ್ಲೆ, ಅಂಚನೆ ಇಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಬಿಡಿ. ಹೊಸ ಕನ್ನಡ ಜೊತೆ ಇಂಕ್ಲ ಬತ್ತೊಂದುಪ್ಪ. ಬೈ ಬೈ.